ಸಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನ್ ಸುರೇಖಾ ಶೆಟ್ಟಿ ವಾರ್ತೆದ ವಿವರ ಬುಧವಾರ ವಿಶ್ವ ಮಹಿಳಾ ದಿನಾಚರಣೆ ನಡೆತೊಂದುಂಡು ಪೊಂಜೋಲಿನ ವಾಟ್ಸಪ್ ಸ್ಟೇಟಸ್ ಡಿಪಿಡ್ ಮಾತಾ ಪೊಂಜೋಲಿನ ಸಾಧನಲಿನ ದೆತ್ತು ಪತ್ತುದೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮಹಿಳಾ ಮಂಡಲ ಒಕ್ಕೂಟ ಕೊಡ್ಲಡು ಮಹಿಳಾ ಕಲೋತ್ಸವದ ಮೆರವಣಿಗೆ ನಡಪಾಂಡೆ ಬುಧವಾರ ಲೋಕದ ಪೊಂಜೋಲಿನ ದಿನ ಆದಿತ್ಯದ ವಿಶ್ವ ಮಹಿಳಾ ದಿನಾಚರಣೆ ನಡಪಾದಿರು ಒಡಿಪು ಕಾಸರಗೋಡು ದಕ್ಷಿಣ ಕನ್ನಡ ಸೇರ್ನಂಚ ತುಳುನಾಡು ಮಾತಾ ಆಫೀಸಿಲಿಡು ಪೊಂಜೋಲಿನ ಗೌಜೆ ಪೊಂಜೋಲಿನ ದಿನಾಚರಣೆದ ಎಡ್ಡೆಪ್ಪು ಬಯಕುನ ಬೇತೆ ಬೇತೆ ಕಾರ್ಯಕ್ರಮ ತೋಚಿತು ಬೈದಿದೆ ವಿಶೇಷವಾದ ವಾಟ್ಸಪ್ ಡಿಪಿ ಸ್ಟೇಟಸ್ ಸಂದೇಶ ಮಾಹಿತಿ ಅಂಚಿಂಚಿ ಕಡಪುಡ್ನ ಇಂಚ ಮಾತಾ ಪೊಂಜೋನಕ್ಲು ಖುಷಿ ಪಟ್ಟೊಂದಿರು ಆಂಜನಕ್ಲು ದಾಲಪಿರ ಒರಿದಿಜೇರು ಅಕಲು ಪೊಂಜೋಲೆಗೆ ಎಡ್ಡೆಪು ಬೇಕದಿರು ತುಳುನಾಡು ಅಪ್ಪೆ ಮೂಲದ ಪೊಣ್ಣ ಸಂತಾನದ ನಾಡು ಭಾರತ ದೇಶ ಪೊಂಜೋಲಿನ ಗಟ್ಟೆ ಮೊಟ್ಟು ಪೊಂಜೋಲಿನ ಒಗ್ಗಟ್ಟಿಗೆ ಮಹತ್ವ ಕೊಡ್ತುಂಡು ಪೊಂಜೋಕುಲು ಇಲ್ಲದ ಲಕ್ಷಣಗೆ ಒರ್ತಿ ಪೊಣ್ಣು ಇಲ್ಲದ ಮಗಳಾದು ಮರ್ಮಲಾದು ಅಪ್ಪೆ ಆದು ಮೆಗ್ದಿಯಾದು ಅಕ್ಕ ಆದು ಬೊಡೆದ್ಯಾದು ಅಜ್ಜಿಯಾದು ಇಂಚ ಮಾತ ಜವಾಬ್ದಾರಿನ ತನ್ನ ಪುಗೆಲಿಡು ದುಮ್ಮುನಾಲು ಆದುಳ್ಳಳು ವರ್ಷುಲ ಲೋಕದರ್ಮೆಡು ಪೊಂಜೋಲಿನ ಸಾಮಾಜಿಕ ಪಣವಕಾಸ್ದ ಸಾಂಸ್ಕೃತಿಕ ರಾಜಕೀಯದ ಸಾಧನೆಲಿನ ಪೊಲಬು ಮಲ್ಪನ ದೆಟ್ಟಿಡು ಮಾರ್ಚ್ ಎಡ್ಮಣೆ ಪೊಂಜೋಲೆಗಾದೆ ಒಂಜಿ ದಿನ ಅಂದು ಅಂತಾರಾಷ್ಟ್ರೀಯ ಪೊಂಜೋಲಿನ ದಿನಾಚರಣೆ ಮಲ್ತೊಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಮಹಿಳಾ ಮಂಡಲ ಒಕ್ಕೂಟದ ಕುಡ್ಲದ ನೆಲೆಟ್ಟು ಕಲೋತ್ಸವ ದೀವೊಂದು ಬುಧವಾರ ಕಾಂಡೆ ಮೆರವಣಿಗೆ ನಡಪಾಂಡು ಕರಾವಳಿ ಭಾಗಡು ಕರಿನ ಪಾಕ ದಿನೊಡ್ದು ಕಠಿಣ ದೊಂಬು ಬೆಚ್ಚಗಾಳಿದ ಜಾಗ್ರತೆ ಪಂತನ ಬೆರಿಕೆ ಬುಧವಾರ ಕಡಂಡು ಸೆರೆತ ಅಬ್ಬರ ಹೆಚ್ಚಾಪನ ಸಾಧ್ಯತೆ ಉಂಡೊಂದು ಕರ್ನಾಟಕ ರಾಜ್ಯ ನೈಸರ್ಗಿಕ ವಿಕೋಪ ಉಸ್ತುವಾರಿ ಕೇಂದ್ರ ದೊಂಬತ್ತ ಸೂಚನೆ ಕೊಡ್ತುಂಡು ಕರಾವಳಿ ಭಾಗಡು ಕರಿನ ಪಾಕ ದಿನೊಡ್ದು ಕಠಿಣ ದೊಂಬು ಬೆಚ್ಚಗಾಳಿದ ಜಾಗ್ರತೆ ಪಂತನ ಬೆರಿಕೆ ಬುಧವಾರ ಕಡಲ್ಡು ಸೆರೆತ ಅಬ್ಬರ ಹೆಚ್ಚಾಪನ ಸಾಧ್ಯತೆ ಉಂಡೊಂದು ಕರ್ನಾಟಕ ರಾಜ್ಯ ನೈಸರ್ಗಿಕ ವಿಕೋಪ ಉಸ್ತುವಾರಿ ಕೇಂದ್ರ ದೊಂಬತ್ತ ಸೂಚನೆ ಕೊಡ್ತುಂಡು ಬೆಚ್ಚಗಾಲಿಡ್ದಾವರ ಮಾರ್ಚ್ 8 ರಾತ್ರಿ ಮುಟ್ಟ ಕಡಲಿಡು 1.5 ಮೀಟರ್ ಹಿಡಿದು 2.5 ಮೀಟರ್ ಮುಟ್ಟ ಸೆರೆಕ್ಲಿನ ಅಬ್ಬರ ಉಪ್ಪುನ ಅಂದಾಜಿ ಉಂಡೊಂದು ಕೆಎಸ್ಎನ್ಡಿಎಂಸಿ ತೆರಿಪಾದುಂಡು ಕಡಲು ಬರಿಕು ಪೂಪನಕ್ಲು ಜಾಗೃತಿಡು ಉಪ್ಪೊಡುಂದು ಜಾಗೃತೆ ಪಂತುಂಡು ಬಂಟ್ವಾಳ ತಾಲೂಕು ಮಾಣಿಲದ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಆಂಜನೇಯ ದೇವಸ್ಥಾನಡು ಶ್ರೀದೇವಿನ ಮೂರ್ತಿ ಪ್ರತಿಷ್ಠೆದ ಕಾರ್ಯಕ್ರಮ ಸೋಮವಾರ ನಡೆತಂಡು ಶ್ರೀ ಕ್ಷೇತ್ರ ಕುಕ್ಕಾಜಿದ ಧರ್ಮದರ್ಶಿ ಶ್ರೀಕೃಷ್ಣ ಗುರೂಜಿ ಪೌರೋಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಗಳನ್ನು ಕರೆತರು ಬಂಟ್ವಾಳ ತಾಲೂಕು ಮಾಣಿಲದ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಆಂಜನೇಯ ದೇವಸ್ಥಾನಡು ಶ್ರೀದೇವಿನ ಮೂರ್ತಿ ಪ್ರತಿಷ್ಠೆದ ಕಾರ್ಯಕ್ರಮ ಸೋಮವಾರ ನಡೆತಂಡು ಶ್ರೀ ಕ್ಷೇತ್ರ ಕುಕ್ಕಾಜಿದ ಧರ್ಮದರ್ಶಿ ಶ್ರೀಕೃಷ್ಣ ಗುರೂಜಿ ಪೌರೋಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಗಳನ್ನು ನಡಪಾಯರು ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಶಿವಗಿರಿ ಮಠದ ಶ್ರೀ ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಬಾಯಾರ್ ಚಿತ್ರಮೂಲ ಮಠದ ಶ್ರೀ ಕಾಳಿ ಕಾತಾನಯ ಉಮೇಶ್ವರ ಕಾಳಿತೀರ್ಥ ಸ್ವಾಮೀಜಿಲಿನ ಮಾರ್ಗದರ್ಶನಡು ಕಾಂಡೆ ಗಣಪತಿ ಹೋಮ ಜೀವಕಲಶ ಹೋಮ ಬೊಕ್ಕ ಪೂಜೆ ನಡೆತಂಡೆ
ಶ್ರೀ ಕಾಳಿಕಾಂಬ ದೇವಿನ ಮೂರ್ತಿ ಪ್ರತಿಷ್ಠೆ ಮಲ್ತದು ದೇವಸ್ಥಾನದ ಮುಗುಳಿ ಕುಲ್ಲಯರೆ ಜೀವ ಕಲಶ ಪೂಜೆ ಅಭಿಷೇಕ ಮಹಾಮಂಗಳಾರತಿ ಮಧ್ಯಾಹ್ನ ಶ್ರೀದೇವಿಗೆ ಮಾಪೂಜೆ ಮಲ್ತದು ಭಕ್ತರಿಗೆ ತೀರ್ಥ ಪ್ರಸಾದ ಕೊರಿಯರು ಊರ ಪರವೂರ ಭಕ್ತರು ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮ ಕಲಶ ಸಮಿತಿದ ಪದಾಧಿಕಾರಿಗಳು ಸದಸ್ಯರು ಮಾತಾ ಸಮಿತಿಲಿನ ಸದಸ್ಯರು ಸಂಘ ಸಂಸ್ಥೆಲು ಸೇವಾ ಸಮಿತಿಲಿನ ಕಾರ್ಯಕರ್ತರು ಮಹಿಳಾ ಸಮಿತಿ ಸದಸ್ಯರು ಪಾಲ್ಗೊಂಡರು. ಕುಡ್ಲದ ಅಡ್ಯಾಡು ಶ್ರೀ ವೀರಾಂಜನೇಯ ಸ್ವಾಮಿ ದೇವಸ್ಥಾನ ಕಟ್ಟಿಯರೆ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡಪಾದಿರು. ಕೊಂಡೆವೂರು ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಕೋಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಪಾಲ್ಗೊಂಡರು. ಕುಡ್ಲದ ಅಡ್ಯಾಡು ಶ್ರೀ ವೀರಾಂಜನೇಯ ಸ್ವಾಮಿ ದೇವಸ್ಥಾನ ಕಟ್ಟಿಯರೆ ಶಿಲಾನ್ಯಾಸ ಮಲ್ಪನ ಕಾರ್ಯಕ್ರಮ ನಡೆತಂಡು. ವಾಸ್ತುಶಿಲ್ಪಿ ಕುಡುಪು ಕೃಷ್ಣರಾಜತಂತ್ರಿ ಬೊಕ್ಕ ಪುರೋಹಿತರು ರವೀಂದ್ರ ಭಟ್ ಇತ್ತದು ಧಾರ್ಮಿಕ ವಿಧಿವಿಧಾನಗಳನ್ನು ಕರೆತು ನಡೆದ ಬೊಕ್ಕ ಬೊಂಬೈದ ಹೇರಂಬ ಇಂಡಸ್ಟ್ರೀಸ್ ಅಂಡ್ ಕೆಮಿನೋ ಫಾರ್ಮಾ ಲಿಮಿಟೆಡ್ದ ಯಜಮಾನರು ಸದಾಶಿವ ಶೆಟ್ಟಿ ಕೋಳೂರು ಕನ್ಯಾನ ಶಿಲಾನ್ಯಾಸ ನಡಪಾಯಿರು. ಕೀರ್ತಿಶೇಷ ಸೇಸಪ್ಪ ಕೋಟ್ಯಾನ್ ಪಚ್ಚಿನಡಕ ವೇದಿಕೆಯಡು ನಡೆದಿನ ಕಾರ್ಯಕ್ರಮಟ್ಟು ಶ್ರೀ ವೀರಾಂಜನೇಯ ದೇವಸ್ಥಾನ ಆಡಳಿತ ಮಂಡಳಿ ಗುರುಕಾರ್ಯರು ಮಹೇಶ್ ತುಂಬೆ ಎತ್ಕೊಂದು ಸುರೂತ ಪಾತ್ರ ಪಂಡೆರು. ಕೊಂಡೆವೂರು ಶ್ರೀ ನಿತ್ಯಾನಂದ ಯೋಗಾಶ್ರಮದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ವಿಶೇಷವಾದ ಲಕ್ಷಣ ಅಂತಹ ಈ ಪುಣ್ಯಭೂಮಿ ದೇವರ ಈ ಗರ್ಭಗುಡಿಯಾಗಿ ವಿಶೇಷವಾಗಿ ಧ್ಯಾನಮೂರ್ತಿ ಆಂಜನೇಯ ಸ್ವಾಮಿ ಪ್ರತಿಷ್ಠಾಪನೆಗೊಂಡು ಎಲ್ಲರ ಹೃದಯದಲ್ಲಿಯೂ ಭಕ್ತಿ ಭಾವನೆ ಜಾಗೃತಿಯ ಜೊತೆಗೆ ಸ್ವಾಮಿ ಕಾರ್ಯವನ್ನು ಸನಾತನ ಧರ್ಮದ ಕಾರ್ಯವನ್ನು ಮಾಡುವಂತಹ ಶಕ್ತಿ ಭಕ್ತಿ ಸಂಸ್ಕಾರ ಎಲ್ಲವೂ ಪ್ರಾಪ್ತಿಯಾಗಲಿ. ಇಲ್ಲಿ ಇವತ್ತು ಶಿಲಾನ್ಯಾಸ ಮಾಡಿದಂತಹ ಈ ಭವ್ಯ ದೇಗುಲ ಆದಷ್ಟು ಶೀಘ್ರದಲ್ಲಿ ಪೂರ್ಣವಾಗಲಿ ಅಂತ ನಾವು ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಪಾತಿರ್ದು ಶಿಲಾನ್ಯಾಸಗೂ ಈತ ಜನ ಸೇರ್ನಗ ನನ್ನ ದೇವಸ್ಥಾನ ಆದು ಉದಿಪನ ಆನಗ ಅವ್ವೇತು ಜನ ಸೇರ್ವೇರು ಪನ್ಪುನ ಎಂಡುನು ಕ್ಷೇತ್ರ ಆದು ಪೊರ್ಲುಡು ಬೆಳಗದು ಬರಡಂದು ಎಡ್ಡೆಪ್ಪು ಬೈಕ್ಯರು. ಶಿಲಾನ್ಯಾಸ ಮಲ್ಪನೊಂಡು ಎಲ್ಲಿಯ ಕಾರ್ಯಕ್ರಮ ಅದು ಮಲ್ಲಂಜಿ ಈತ್ ಮಲ್ಲ ಸಭೆ ಸೇರ್ಸಾದ ಇಡೀ ಈತ್ ಮಲ್ಲಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದು ಮಲ್ಲ ಮಲ್ಲ ಜನಕ್ಕಳೆಲ್ಲ ಎತ್ತದು ಐಕ್ ಸಾಕ್ಷಿ ಆಪ್ನಂಚಿನಂಜಿ ಸಂದರ್ಭ ಇನಿ ಅಪಣ ಇನಿ ಶಿಲಾನ್ಯಾಸ ಈತ್ ಮಲ್ಲ ಸಂಭ್ರಮ ಇತ್ತನ ನನ್ನ ದೇವಸ್ಥಾನ ಆದ ಐತಗ ಒಂದು ಉದ್ಘಾಟನಾ ಸಮಾರಂಭ ಎಂಚೊಪ್ಪು ಅವು ನಮಗಿತ್ತ ಎಂಜಿ ಅಂದಾಜಿ ಊಹನೆ ಮಲ್ಪೆರೆ ಕಲ್ಪನೆ ಮಲ್ಪೆರೆ ಸಾಧ್ಯ ಉಂಟು. ಜಾಗತಿಕ ಬಂಟೆರ್ನ ಸಂಘೋಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ, ವಕೀಲರು ಆರ್ ಪದ್ಮರಾಜ್, ಭಂಡಾರಿ ಬಿಲ್ಡರ್ಸ್ನ ಲಕ್ಷ್ಮೀಶ್ ಭಂಡಾರಿ, ರವಿರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಸ್ಥಾಪಕ ಗುರುಕಾರ್ಯರು ಪಟ್ಲ ಸತೀಶ್ ಶೆಟ್ಟಿ, ಶಿರಿಯ ಶಂಕರನಾರಾಯಣ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಶಶಿಧರ್ ಶೆಟ್ಟಿ, ದೇವಸ್ಥಾನ ಆಡಳಿತ ಮಂಡಳಿದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡರು. ಪುರುಷೋತ್ತಮ್ ಭಂಡಾರಿ ಅಡ್ಯರು ಕಾರ್ಯಕ್ರಮ ಸುಧಾರಿತ ಕೊರಿಯರು. ಹರ್ಷ ರಿಟೇಲ್ ಅಂಗಡಿದ ಭಾರಿ ಎದುರುತು ಒಂದು ಪುನಃ ಶಾಪಿಂಗ್ ಪರ್ಬ ಹರ್ಷೋತ್ಸವ ಸಂಸ್ಥೆದ ಒಡಿಪು ಬೊಕ್ಕ ಕುಡ್ಲದ ಶೋರೂಮಲೆಡ್ ಮಾರ್ಚ್ 17 ಮುಟ್ಟ ನಡೆತೊಂದುಂಡು. ಹರ್ಷ ರಿಟೇಲ್ ಅಂಗಡಿದ ಭಾರಿ ಎದುರುತು ಒಂದು ಪುನಃ ಶಾಪಿಂಗ್ ಪರ್ಬ ಹರ್ಷೋತ್ಸವ ಸಂಸ್ಥೆದ ಒಡಿಪು ಬೊಕ್ಕ ಕುಡ್ಲ ಶೋರೂಮಲೆಡ್ ಶುರುವಾತದೆ. ಹರ್ಷದ ಒಡಿಪು ಕವಿಮುದ್ದನ ಮಾರ್ಗದ ಶೋರೂಮಡು ನಡೆದಿನ ತಕ್ಕ ಮಟ್ಟದ ಲೆಸಡು ಮನ್ಸುಖ್ ಭಾಯ್ ಪಟೇಲ್ ಬೊಕ್ಕ ಪ್ರಕಾಶ್ ರಿಟೇಲ್ ಪ್ರೈವೇಟ್ ಲಿಮಿಟೆಡ್ದ ಆಡಳಿತ ನಿರ್ದೇಶಕರು ಸೂರ್ಯಪ್ರಕಾಶ್ ಹರ್ಷೋತ್ಸವ ಉದಿಪನ ಮಲ್ತಿರು. ಕಿತ್ತೂರು ರಾಣಿ ಚೆನ್ನಮ್ಮ ಮಾರ್ಗ ಅಂಗಡಿದ ಹರ್ಷೋತ್ಸವನ್ ಜಗದೀಶ್ ಪಟೇಲ್ ಬೊಕ್ಕ ಸಿಟಿ ಬಸ್ ಸ್ಟ್ಯಾಂಡ್ ಕೈತದ ಅಂಗಡಿದ ಹರ್ಷೋತ್ಸವನ್ ಆನಂದ ಕಾರ್ನಾಡ್ ಉದಿಪನ ಮಲ್ತಿರು. ಈ ಪೊರ್ತುಡು ಹಿರಿಯರಾಯ್ನ ಎಚ್.ಟಿ. ಪೂಜಾರಿ, ಪ್ರಕಾಶ್ ರಿಟೇಲ್ ಪ್ರೈವೇಟ್ ಲಿಮಿಟೆಡ್ದ ನಿರ್ದೇಶಕರು ರಾಜೇಶ್ ಎಂ, ಸುರೇಶ್ ಎಂ, ಬ್ರಾಂಚ್ ಮ್ಯಾನೇಜರ್ ಲೈನ ಸಂತೋಷ್, ಸಮೃದ್ಧ್, ರಾನ್ಸನ್, ಸ್ಟೀವನ್ ಲೋಬೋ ಪಾಲ್ಗೊಂಡರು. ಒಡಿಪುದ ಮೂಜಿ, ಕುಡ್ಲದ ರೆಡ್, ಬ್ರಹ್ಮವರ ಸುರತ್ಕಲ್ ಪುತ್ತೂರು, ಕುಂದಾಪುರ ಬೊಕ್ಕ ಶಿವಮೊಗ್ಗದ ಅಂಗಡಿಲೆಡ್ ಮಾರ್ಚ್ 17 ಮುಟ್ಟ ಹರ್ಷೋತ್ಸವ ಆಫರ್ ದಿ ಒಂದುಡು. ಲೋಕ ಮಟ್ಟದ ಬ್ರ್ಯಾಂಡ್ ಲೈನ ಗೋದ್ರೇಜ್, ಒನಿಡಾ, ವೋಲ್ಟಾಸ್, ಸೋನಿ, ಪ್ಯಾನಸೋನಿಕ್, ಎಲ್ಜಿ, ಸ್ಯಾಮ್ಸಂಗ್, ಬೋಷ್, ಹಯರ್,
ಬ್ಲೂ ಸ್ಟಾರ್, ಆಪಲ್, HP, ನಿಕಾನ್, ಪ್ರೆಸ್ಟೀಜ್, ಉಷಾ ಇಂಚಿತ್ತಿ ಕಂಪೆನಿಲಿನ ಇತ್ತದ ಮಟ್ಟದ ಇನ್ನೆಲ್ಲ ಸಾಧನಲು ಮಾರಾಟಕ್ಕೂ ಇತ್ತದು 8 ಬಿಲೆಟ್ ಲಾಭದ ಕುಡಿಕೆಲಿನ ಒಟ್ಟುಗು ತಿಕ್ಕೊಂದು ಪುನವು ಹಾಸ್ಯೋತ್ಸವದ ವಿಶೇಷತೆ ಆದುಂಡು. ತುಳುನಾಡಿಡೆ ಪುದರ್ ಪೋಯಿ ಐಸ್ರದ ಗರೋಡಿ ಕುಡ್ಲದ ಕಂಕನಾಡಿ ಬ್ರಹ್ಮ ವೈದರ್ಕಳ ಗರೋಡಿ ತಾಪನೆ ಆದ 105 ವರ್ಷದಿಂಚಿನ ಲೆಕ್ಕೊಡು ಐತ ಆಚರಣೆ ಗರೋಡಿ 105 ನಮ್ಮೂರ ಸಂಭ್ರಮ ಲೇಸ್ ಒಟ್ಟು 5 ದಿನ ಅಟ್ಟಣೆ ಮಲ್ತದು ಅಕೇರಿದ ದಿನ ಅಂಗಾರೆ ನಾಗ ಬ್ರಹ್ಮ ಮಂಡಲ ಸೇವೆ ನಡಪಾಯಿರು. ತುಳುನಾಡಿಡೆ ಪುದರ್ ಪೋಯಿ ಐಸ್ರದ ಗರೋಡಿ ಕುಡ್ಲದ ಕಂಕನಾಡಿ ಬ್ರಹ್ಮ ವೈದರ್ಕಳ ಗರುಡಿ ತಾಪನೆ ಆದ 105 ವರ್ಷದಿಂಚಿನ ಲೆಕ್ಕೊಡು ಐತ ಆಚರಣೆ ಗರುಡಿ 105 ನಮ್ಮೂರ ಸಂಭ್ರಮ ಲೇಸ್ ಒಟ್ಟು 5 ದಿನ ಅಟ್ಟನೆ ಮಲ್ತದು ಅಕೇರಿದ ದಿನ ಅಂಗಾರೆ ನಾಗ ಬ್ರಹ್ಮ ಮಂಡಲ ಸೇವೆ ಅಟ್ಟನೆ ಮಲ್ತದಿತ್ತೆರು. ಗರುಡಿಡು ಪ್ರಧಾನ ತಂಬಿಲ ಕರಿಪುನ ಕೆ ವಾಸುದೇವ ಶಾಂತಿ ಇತ್ತದು ಬಿ ಗಂಗಾಧರ ಶಾಂತಿ ದುಂಬಾಳ್ತಿಡು ಶ್ರೀ ನಾರಾಯಣ ಗುರು ವೈದಿಕ ಸಮಿತಿ ಕುಡ್ಲದ ಜೊತೆ ಸೇರಿಕೆಡು ಧಾರ್ಮಿಕ ವಿಧಿವಿಧಾನಲೇನು ನಡಪಾಯಿರು. ಕಾಂಡೆ ಗಣಪತಿ ಹೋಮ ನಾಗದೇವಿಯನಿಗೆ ವಿಶೇಷ ಪಂಚಾಮೃತ ಅಭಿಷೇಕ ತನು ತಂಬಿಲ ಆಶ್ಲೇಷ ಬಲಿ ಸರ್ಪ ಸೂಕ್ತ ಹೋಮ ಮಂಡಲ ಪೂಜೆ ಮಲ್ತೆರು. ಕಾಂಡೆ ಪತ್ತುಂಜಿ ನಡೆದು ಶುರುವಾದ ರಾತ್ರಿ ಮುಟ್ಟಲ ಊರ ಪರವೂರ ಭಕ್ತಿರು ಸೇರಂಚ ಸರ್ವರಿಕ್ಲ ಜಾತಿ ಧರ್ಮ ಭೇದದಂತೆ ನುಪ್ಪು ಪ್ರಸಾದ ತೆನಸದ ವ್ಯವಸ್ಥೆ ಅಟ್ಟನೆ ಮಲ್ತದಿತ್ತಿರು. ಸಾರತ 700 ಜನ ಸ್ವಯಂ ಸೇವಕರು ಬತ್ತ ನಕ್ಲಿನ ಇತ್ತು ನಕ್ಲಿನ ಸುಧಾರಿತದ ಕೊರಿಯರು. ನಾಗ ದರ್ಶನದಾರು ಮನೋಜು ಶಾಂತಿ ಬೊಕ್ಕ ಕೂಟದಕ್ಲಿಡ್ದು ನಾಗ ಸಾನ್ನಿಧ್ಯಡು ರಾತ್ರಿ ಹಾಲಿಟ್ಟು ಸೇವೆಯಾದ ಬುಡುಪಾಯಿನ ಕಲಟು ನಾಗಬ್ರಹ್ಮ ಮಂಡಲ ಸೇವೆ ಭಾರಿ ಗೌಜರಿ ನಡೆತಂಡು. ಮೇಯರ್ ಜಯನಂದ ಅಂಚನ್, ಶಾಸಕರು ವೇದವ್ಯಾಸ್ ಕಾಮತ್, ಕಂಕನಡಿ ಗರಡಿ ಗುರುಕಾರ್ಯರು ಕೆ ಚಿತ್ತರಂಜನ್, ಗರುಡಿ 105 ಸಂಭ್ರಮದ ಗುರುಕಾರ್ಯರು ಮೋಹನ್ ಉಜ್ಜೋಡಿ, ಮ್ಯಾನೇಜರ್ ಜಿ ಕಿಶೋರ್ ಕುಮಾರ್, ಗರುಡಿದ ಮುಕ್ತೇಸರ್ ರಾಯ್ನ ಬಿವೆಟ್ಟಲ, ಎ ವಾಮನ, ದಾಮೋದರ ನಿಸರ್ಗ, ದಿವರಾಜ್, ಜಗದೀಪ್ ಡಿ ಸುವರ್ಣ, ದಿನೇಶ್ ಅಂಜನ್, ಜೆ ವಿಜಯ, ಉದ್ಯಮಿ ಜಿತೇಂದ್ರ ವೈಸುವರ್ಣ, ಕುದ್ರುಳಿ ಕ್ಷೇತ್ರದ ಪಣಬುದ ಗುರುಕಾರ್ಯರು ಆರ್ ಪದ್ಮರಾಜ್, ನಾರಾಯಣಗುರು ವಿಚಾರ ವೇದಿಕೆ ಸಂಚಾಲಕರು ಸತ್ಯಜಿತ್ ಸುರತ್ಕಲ್, ಬಿರಿವೆರೆ ಮಹಾಮಂಡಲದ ಒತ್ತು ಗುರುಕಾರ್ಯರು ಸೂರ್ಯಕುಮಾರ್ ಜೆಸಿ ಸುವರ್ಣ, ಪಾಲಿಕೆ ಸದಸ್ಯರು ಪ್ರವೀಣ್ ಚಂದ್ರ ಆಳ್ವ, ಸಂದೀಪ್ ಗರೋಡಿ, ಭಾಸ್ಕರ್ ಕೆ, ಅನಿಲ್ ಪೂಜಾರಿ, ಆರ್ಥಿಕ ಸಮಿತಿದ ಶರಣ್ ಪಂಫೆಲ್, ಸಮಿತಿಲಿನ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು, ಗ್ರಾಮದ ಸುತ್ತಮುತ್ತು ಗ್ರಾಮದ ಬೊಕ್ಕ ಪರವೂರ ಭಕ್ತರು ನಾಗಬ್ರಹ್ಮ ಮಂಡಲ ಸೇವೆ ತೂದು ಪ್ರಸಾದದ ತೊಂಡೆರು. ಸನಾತನ ಸಂಸ್ಥೆ ಪನ್ಪನ ಸಂಘಟನೆದ ನಿಲೆಟ್ ಜಿಲ್ಲೆ ದೊರ್ಮೆಡು ಹಿಂದೂ ರಾಷ್ಟ್ರ ಕಟ್ಟೆರೆಗಾದ ಹಿಂದೂ ರಾಷ್ಟ್ರ ಜಾಗೃತಿ ಸಭೆಂದು ಅಭಿಯಾನ ದಿದ್ದಿದ್ದು ಒಂದು ಸಂವಿಧಾನ ವಿರೋಧಿ ಆದುಂಡೊಂದು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಎಸ್ಡಿಪಿ ಅಭ್ಯರ್ಥಿ ರಿಯಾಜ್ ಫರಂಗಿಪೇಟೆ ಏವ್ರತೋ ಜಾದಿರು. ಸನಾತನ ಸಂಸ್ಥೆ ಪನ್ಪನ ಸಂಘಟನೆದ ನಿಲೆಟ್ ಜಿಲ್ಲೆ ದೊರ್ಮೆಡು ಹಿಂದೂ ರಾಷ್ಟ್ರ ಕಟ್ಟೆರೆಗಾದ ಹಿಂದೂ ರಾಷ್ಟ್ರ ಜಾಗೃತಿ ಸಭೆಂದು ಅಭಿಯಾನ ದಿದ್ದಿದ್ದು ಒಂದು ಸಂವಿಧಾನ ವಿರೋಧಿ ಆದುಂಡೊಂದು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಎಸ್ಡಿಪಿ ಅಭ್ಯರ್ಥಿ ರಿಯಾಜ್ ಫರಂಗಿಪೇಟೆ ಏವ್ರತೋ ಜಾದಿರು. ಈ ಬಗೆಟ್ ಮಾಧ್ಯಮದಕ್ಲಿಗೂ ಅಭಿಪ್ರಾಯ ಬಿಡುಗಡೆ ಮಲ್ತದು ಅರ್ಪಾತಿರ್ತು ಸಂವಿಧಾನದ ಉದ್ದೇಶಲುಗು ಎದುರಾದ ಜಿಲ್ಲೆನು ಹಿಂದುತ್ವದ ಪ್ರಯೋಗಶಾಲೆಯದು ಬದಲ್ಪರೆ ಸಂಘ ಪರಿವಾರ ಪ್ರಯತ್ನ ಮಲ್ತದುಂಡು. ಹಿಂದುತ್ವ ಅಜೆಂಡೋನು ಜನಕುಲಡ ಪದರ್ದು ಸಮಾಜಡು ಕೆಪ್ಪು ಗುಪ್ಪು ಹಿಂಸೆ ಕೆರ್ಪುನ ಬೊಕ್ಕ ದೇಶ ವಿರೋಧಿ ಚಲ್ಲು ಕಾರ್ಯ ಮಲ್ಪರೆ ಸಂಘ ಪರಿವಾರ ಕುತಂತ್ರ ಮಲ್ತೊಂದುಂಡು ಅರ್ದೂರಿಯರು. ಈ ಬಗೆಟ್ ಜಿಲ್ಲಾ ಪೊಲೀಸ್ ಇಲಾಖೆ ತುರ್ತು ಲಕ್ಕದ ಸಂವಿಧಾನ ವಿರೋಧಿ ಕಾರ್ಯಡುಪ್ಪುನ ಸನಾತನ ಸಂಸ್ಥೆ ಬೊಕ್ಕ ಸಂಘ ಪರಿವಾರದ ಮಿತ್ ಕಠಿಣ ಕಾನೂನು ಕ್ರಮ ದೆತ್ತುನಡು ಇಜ್ಜಿಂಡ ಮಿತ್ಗ್ ಬುರ್ಚಾಂದಿನ ನಡತ್ತಂಡ ಐಕ್ ಪೊಲೀಸ್ ಇಲಾಖೆ ಸೀದಾ ಜವಾಬ್ದಾರಿಂದ ರಿಯಾಜ್ ಫರಂಗಿಪೇಟೆ ಜಾಗೃತೆ ಬಂತಿರು. ದಕ್ಷಿಣ ಕನ್ನಡ ಜಿಲ್ಲಾದ್ಯಂತ ಸನಾತನ ಸಂಸ್ಥೆಯ ವತಿಯಿಂದ ಹಿಂದೂ ರಾಷ್ಟ್ರದ ಸ್ಥಾಪನೆಗಾಗಿ ಹಿಂದೂ ರಾಷ್ಟ್ರ ಜನಜಾಗೃತಿ ಸಭೆಯು ಜಿಲ್ಲೆಯಾದ್ಯಂತ ನಡೀತಾ ಇದೆ. ಈಗಾಗಲೇ ಮಾರ್ಚ್ 5ರಂದು ಬೆಳ್ತಂಗಡಿಯಲ್ಲಿ ಇಂತಹ ಹಿಂದೂ ರಾಷ್ಟ್ರ ಜನಜಾಗೃತಿ ಸಭೆಯನ್ನು ಆಯೋಜಿಸಿ ಉದ್ರೇಕಕಾರಿಯಾದಂತಹ ಭಾಷಣವನ್ನು ಮಾಡಿ ಧರ್ಮಗಳ ಮಧ್ಯೆ ದ್ವೇಷವನ್ನು ಹರಡುವಂತಹ ಕೆಲಸವನ್ನು ಸನಾತನ ಸಂಸ್ಥೆಯು ಮಾಡ್ತಾ ಇದೆ. ಜಾತ್ಯತೀತ ರಾಷ್ಟ್ರವಾದಂತಹ ಭಾರತ ದೇಶದಲ್ಲಿ ಈ ರೀತಿಯಾಗಿ ಏಕಧರ್ಮದ ರಾಷ್ಟ್ರ ಸ್ಥಾಪನೆಯನ್ನು ಆಗ್ರಹಿಸಿಕೊಂಡು ಮಾಡುವಂತಹ ಹಿಂದೂ ರಾಷ್ಟ್ರ ಜನಜಾಗೃತಿ ಸಭೆಯು ಸಂವಿಧಾನ ವಿರೋಧಿಯಾದಂತಹ ಒಂದು ಕೃತ್ಯವಾಗಿರುತ್ತದೆ ಮತ್ತು ಇದು ಕಾನೂನು ಬಾಹಿರ ಚಟುವಟಿಕೆಯಾಗಿರುತ್ತದೆ. ಆದ್ದರಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಮತ್ತು ಪೊಲೀಸ್ ಇಲಾಖೆಯು ಈ ಹಿಂದೂ ರಾಷ್ಟ್ರ ಜನಜಾಗೃತಿ ಸಭೆಯನ್ನು ಆಯೋಜಿಸ್ತಾ ಇರತಕ್ಕಂತಹ ಸನಾತನ ಸಂಸ್ಥೆಯ ಪದಾಧಿಕಾರಿಗಳು ಮತ್ತು ಸಂಘಟಕರ ವಿರುದ್ಧ ಕಾನೂನು ಕ್ರಮ
ಕೈಗೊಳ್ಳಬೇಕಾಗಿ ಈ ಮೂಲಕ ಕೇಳಿಕೊಳ್ತಾ ಇದ್ದೇನೆ. ಅದಲ್ಲದೆ ಇಂತಹ ಚಟುವಟಿಕೆಗಳು ಇದೊಂದು ಸೂಕ್ಷ್ಮವಾದಂತಹ ವಿಚಾರವಾಗಿರುವುದರಿಂದ ಜಾತ್ಯತೀತ ಭಾರತ ದೇಶದಲ್ಲಿ ಇಂತಹ ಒಂದು ಕುಕೃತ್ಯ ನಡೆಸ್ತಾ ಇರುವಂಥದ್ದು ಇದು ಕಾನೂನು ವಿರೋಧಿಯಾಗಿರುತ್ತದೆ. ಆದ್ದರಿಂದ ಈ ಒಂದು ವಿಚಾರದಲ್ಲಿ ಇಲ್ಲಿಯ ಪೊಲೀಸ್ ಇಲಾಖೆ ಮತ್ತು ಜಿಲ್ಲಾಡಳಿತವಲ್ಲದೆ ರಾಷ್ಟ್ರೀಯ ತನಿಖಾ ದಳ ನ್ಯಾಷನಲ್ ಇನ್ವೆಸ್ಟಿಗೇಷನ್ ಏಜೆನ್ಸಿ ಕೂಡ ಮಧ್ಯಪ್ರವೇಶಿಸಿ ಸನಾತನ ಸಂಸ್ಥೆಯ ಸಂಘಟಕರ ವಿರುದ್ಧ ದೇಶದ್ರೋಹದ ಆರೋಪಗಳನ್ನು ಹೊರಿಸಿ ಅದೇ ರೀತಿ UAPA ಅನ್ಲಾಫುಲ್ ಆಕ್ಟಿವಿಟೀಸ್ ಪ್ರಿವೆನ್ಷನ್ ಆಕ್ಟ್ನ ಮೂಲಕ ಕೇಸನ್ನು ದಾಖಲಿಸಿ ಈ ಒಂದು ಹಿಂದೂ ರಾಷ್ಟ್ರದ ಪರಿಕಲ್ಪನೆಯ ಅಥವಾ ಹಿಂದೂ ರಾಷ್ಟ್ರ ಸ್ಥಾಪನೆ ಮಾಡುವಂತಹ ಈ ಒಂದು ಹುನ್ನಾರದ ಹಿಂದಿರುವಂತಹ ಕಾಣದ ಕೈಗಳನ್ನು ಬಯಲಿಗೆಳೆದು ಈ ದೇಶದ ಶಾಂತಿ ಸೌಹಾರ್ದತೆಗೋಸ್ಕರ ಈ ತನಿಖಾ ಸಂಸ್ಥೆಗಳು ಕೂಡಲೇ ಮಧ್ಯಪ್ರವೇಶವನ್ನ ಮಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಭಾರತನು ಇಡೀ ಲೋಕ ದೇವರ ನಾಡೆಂದ ಪಣಿಯರೆ ನಮ್ಮ ಹಿರಿಯರನ ಸಂಪ್ರದಾಯ ಕಟ್ಟಲೆ ಕಾರಣಂದ್ ಕಟೀಲು ಶ್ರೀ ಲಕ್ಷ್ಮೀನಾರಾಯಣ ಆಶ್ರನೇರು ಪಂತಿರು ಬಜಪೆ ಪಡುಪೆರಾರದ ಬ್ರಹ್ಮಬಲಾಂಡಿ ಕ್ಷೇತ್ರದ ಧಾರ್ಮಿಕ ಸಭೆಟ್ಟು ಆಶೀರ್ವಚನ ಕೊರಿಯರು. ಬಜಪೆ ಪಡುಪೆರಾರ ಶ್ರೀ ಬ್ರಹ್ಮೇರು ಇಷ್ಟು ದೇವತಾ ಬಲವಾಂಡಿ ಪೆಲಿಚಂಡಿ ಬೊಕ್ಕ ಪರಿವಾರ ದೈವಸ್ಥಾನಡು ಪೆಲಿಚಂಡಿನ ಪೊಸ ಸಾನಡು ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕ ನಡಪಾಯಿನ ಬಗೆಟ್ ಧಾರ್ಮಿಕ ಸಭೆ ಅಟ್ಟನೆ ಆದಿತ್ತಂಡು. ಆಡಳಿತ ಅಧಿಕಾರಿ ಸಾಯಿಶ್ ಚೌಟ ಎತ್ಕೊಂಡೆರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಗುರ್ಕಾರ್ಮೆಡ್ ಕಟೀಲು ಶ್ರೀ ಲಕ್ಷ್ಮೀನಾರಾಯಣ ಆಶ್ರನೇರು ಸಭಾ ಲೇಸನು ಉದಿಪನ ಮಲ್ತೆರು. ಆಶ್ರನೇರು ಆಶೀರ್ವಚನ ಕೊರ್ತು ಭಾರತನು ಇಡೀ ಲೋಕ ದೇವರನ ನಾಡೆಂದ ಪಣಿಯರೆ ನಮ್ಮ ಹಿರಿಯರನ ಸಂಪ್ರದಾಯ ಕಟ್ಟಲೆ ಕಾರಣ ಇಂದಿನ ಇತ್ತದ ಅಲ್ಮ ದುಂಬರಿ ತುಂದು ಪೋವಡು ಕರ್ತವ್ಯಡು ದೇವರಿನ ತೂವೊಡುಂದು ಪಂಡೇರು. ಬಹುಶಃ ಪೇಜಾರ ಸ್ವಾಮಿ ಮಾತಾಡ ಬೇರೆಪಲ್ಲ ದೇವರಿಗೆ ಬ್ರಹ್ಮ ಕೆಲಸ ಮಲ್ಪಟ್ಟು ದುಂಬು ಮನುಷ್ಯರ ಹೃದಯಕ್ಕೆ ಬ್ರಹ್ಮ ಕೆಲಸ ಮಲ್ಪಡುದು ದಯಪಂಡ ಮನುಷ್ಯಗೆ ಹೃದಯ ತೋಜಡಿಗೆ ಯಾನ ನಾಸ್ತಿಕತ್ತು ಯಾನ ಎನ್ನ ಹಿರಿಯರ್ನಾಗ್ಲಿಕ್ಕೆ ಲಾಯ್ಕು ಎಡ್ಡನ್ನು ಈ ತಾಜಿ ದ್ವೀಪಾದ ಗುರ್ತೀರಿ ಆ ದೈವ ದೇವರಾಗ್ಲಿ ನಂಬುಡು ಆರಾಧನೆ ಮಲ್ಪಡು ಪೂಜೆ ಮಲ್ಪಡು ಐಟು ಮೋಸ ಮಲ್ಪರ ಬೆಲ್ಲಿ ಐಕು ವ್ಯತ್ಯಾಸ ಅವರ ಬೆಲ್ಲಿ ಅವಿನ ನಂಬುದು ನಾವು ಎಡ್ಡೆ ಮನಸ್ಸು ಆಯ್ಕೆ ಪುಟ್ಟುಡು ಆ ಪುಟ್ರೆಗೋಸ್ಕರ ಇಂಚಿತ್ತ ತಾಜಿ ಪೂರ ದ್ವೀಪಾದೇರು ನಂಬಿಕೆ ಪುಟ್ರೆಗೋಸ್ಕರ. ಡಾಕ್ಟರ್ ಭರತ್ ಶೆಟ್ಟಿ ಗುರ್ಕಾರ್ಮೆದ ಪಾತ್ರ ಪಂಡೇರು. ಕಾಣಿಕದ ಜಾಗ ಬಣ್ಣ ಮಾತಾಡ್ಲ ಕೈ ಮುಗಿದು ಕಣ್ಣು ಮುಚ್ಚದು ಪ್ರಾರ್ಥನೆ ಮಾಡ್ತು ಪೋತೆ ಪೋಪೆ ದಾಗಿ ಬಣ್ಣ ಅಕ್ಲೇನ ಭಂಗ ಒಪ್ಪುಣ ಭಂಗ ಸರಿ ಅವಡೊಂಡು ಇಡೆ ಬರ್ಪೇರು ಕಾಂತಾರ ಪಿಕ್ಚರ್ ಆಗ್ಬೇಕು ಬೊಕ್ಕ ಜಾಸ್ತಿ ಬರೋದಿಲ್ಲೇರು ಎಡ್ಡಿನ ವಿಷಯ ಆಂಡ ಐತ ಹಿಸ್ಟ್ರಿ ದಾದೊಂಡು ಐತೆ ಇತಿಹಾಸ ದಾದೊಂಡು ನಮ್ಮ ಊರದ ಜೋಕ್ಲಿಗೆ ದುಂಬುಗು ಗೊತ್ತಾವಡು ಊರದ ಜೋಕ್ಲ ಯಾವಾಗ ಪರ ಊರದಕ್ಲೆಗ್ಲ ಮಾತಾಡ್ಲ ಐತ ಇತಿಹಾಸ ಗೊತ್ತಾಂಡ ನಮ್ಮ ತುಳುನಾಡದ ಕಲ್ಪನೆ ದಾದೊಂಡು ಸಂಸ್ಕೃತಿ ಸಂಸ್ಕಾರ ಪೂರ ಉರುಪಾಯರ ಸುಲಭ ಆಪುಂಡು ದುಂಬುದ ದಿನಕ್ಕೆ. ಲಕ್ಷ್ಮಣ್ ಶರ್ಮಾ, ಶೈಲೇಶ್ ಆಚಾರ್ಯ, ರಮೇಶ್ ಕಟ್ಟದಬರಿ, ವಿಠ್ಠಲ ಆಚಾರ್ಯ, ಶಿವಾಜಿ ಶೆಟ್ಟಿ ಕೊಳಕೆಬೈಲ್ ಬೊಕ್ಕ ಜೀರ್ಣೋದ್ಧಾರ ಕಾರ್ಯಗೂ ಪುಣೆನ ನಾಯಕರಿಗೆ ಈ ಪೊರ್ತುಡು ಮರ್ಯಾದೆ ಸಂದಾಯಿತ ಮಲ್ತೆರು. ರಾಜ್ಯದ ದುಂಬುದ ಮಂತ್ರಿ ಬಿ ರಮಾನಾಥರೈ ಕಟೀಲ್ ಆಟದ ಮೇಳಲಿನ ಸಂಚಾಲಕರು ಕೆ ದೇವಿ ಪ್ರಸಾದ ಶೆಟ್ಟಿ, ಅದಾನಿ ಸಂಸ್ಥೆದ ಕಿಶೋರ್ ಆಳ್ವ, ಎಡಪದವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ವಿಜಯನಾಥ ವಿಠ್ಠಲ ಶೆಟ್ಟಿ, ಜೀರ್ಣೋದ್ಧಾರ ಸಮಿತಿ ಕಾರ್ಯಗುರುಕಾರ್ಯರು ಶಿವಾಜಿ ಶೆಟ್ಟಿ ಕೊಳಕೆಬೈಲ್, ಕಾರ್ಯಂತಿರು ಸುರೇಶ್ ಅಂಚನ್, ಕೃಷ್ಣ ಅಮೀನ್, ಬಾಬು ಶೆಟ್ಟಿ, ಅಮಿತಾ ಎಂ ಶೆಟ್ಟಿ, ಅಕ್ಷತಾ ಆರ್ ಶೆಟ್ಟಿ ಪಾಲ್ದೊಂಡರು. ಅಶ್ವಿನ್ ಶೆಟ್ಟಿ ಬೊಂಡಂತಿಲ ಕಾರ್ಯಕ್ರಮ ಸುಧಾರ್ಥ ಕೊಳೆಯರು. ಕೊಡ್ಲದ ಉರ್ವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ವರ್ಷಾದಿ ಮಾಪೂಜೆಡ್ ರಡ್ಡನೇ ದಿನ ಅಂಗಾರೆ ನೈವೇದ್ಯ ಬಲಿ ಮಹಾರಾಶಿ ಪೂಜೆ ನಡಪಾಯಿರು. ಮಾರ್ಚ್ 11ಕ್ಕೆ ಶನಿವಾರ ರಾತ್ರಿ ಮಲರಾಯ ಬೊಕ್ಕ ಜುಮಾದಿ ನೇಮ ಅಟ್ಟನೆ ಮಲ್ತದಿರು. ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ವರ್ಷಾದಿ ಮಾಪೂಜೆ ರಡ್ಡ ದಿನ ನಡತಂಡು. ರಡ್ಡನೇ ದಿನ ಅಂಗಾರೆ ಮಹಾರಾಶಿ ಪೂಜೆಗೆ ಅಟ್ಟನೆ ಆದಿತ್ತಂಡು. ಬಯ್ಯಗ್ ಶ್ರೀ ಮಾರಿಯಮ್ಮ ದೇವಿಗೂ ಮಾಪೂಜೆ ಕರೆತಿದ್ದು ಪಿದೈದ ದರ್ಶನ ಬಲಿ, ಕಟ್ಟೆ ಬಲಿ, ಮಡಸ್ಥಾನ ಬೊಕ್ಕ ಕಂಚಲ್ ಸೇವೆ ನಡತಂಡು. ಉರ್ವದ ಮಾರಿ ಪೂಜೆ ಬಾರಿ ಪುದರ ಪೋದಿತ್ತಂಡು. ಮಾರಿಯಮ್ಮನ ಭಕ್ತರು ವಾ ಊರುಡು ಇತ್ತಂಡಲ ಮಾರಿ ಪೂಜಿದಾನಿ ಊರುಗೂ ಬತ್ತು ಸೇರುವೆರು. ಅಂಚನೆ ಉರ್ವದ ಶ್ರೀ ಮಾರಿಯಮ್ಮನ ವರ್ಷಾದಿ ಮಾಪೂಜೆಗ್ ಊರ ಪರ ಊರ ಭಾರಿ ಜನ ಭಕ್ತರು ಸೇರ್ತಿದ್ದು ವರ್ಷಾವಧಿ ಮಾಪೂಜೆನ ಕಣ್ದಿಂಜಾವುಂಡೇರು. ರಡ್ಡನೇ ದಿನದ ಪೂಜೆಡು ನೈವೇದ್ಯ ಬಲಿ ಬೊಕ್ಕ ಮಹಾರಾಶಿ ಪೂಜೆ ವಿಶೇಷವಾದುಂಡು. ಐವೇರು ಬುಲಿಯ ಸೀರೆದ ಪೊಂಚೋನಕ್ಲಿಗ್ ತರೆಟ್ಟು ಕುರುವೆಡು ನುಪ್ಪು ತುಂಬೊಂದು ಮಾರಿಯಮ್ಮನ ಗುಂಡದ ಎದುರುಗೂ ನೈವೇದ್ಯ ಬಲಿ ಬತ್ತು ನಿಡಿದು ಬೊಕ್ಕ ಗುಂಡದ ಎದುರು ಬಾರೆದ ಇರೆ ಜೋಡ್ಸಾದು ಮಲ್ತನ ವ್ಯವಸ್ಥೆಡು ರೆಡ್ ರಾಶಿ ಪಾಡ್ದು ಐಕ್ ಮಂಜಲ್ ಪ್ರಸಾದ ಪಾಡ್ದು ರೊಟ್ಟಿ ಅಡ್ಡಿನ ಮುಚ್ಚಿದು ಪಿಂಗಾರ ಸೇರ್ನಂಚ ಬೇತೆ ಬೇತೆ ಪೊರ್ಪ ಪಾಡ್ದು ಮಹಾರಾಶಿ ಪೂಜೆ ಮಲ್ತೆರು. ಬುಧಾರ ಪುಲ್ಯಕಾಂಡೆ ಮಾರಿ ದೇರುಣ ಕಾರ್ಯಕ್ರಮ ನಡೆತಂಡು. ಉರ್ವ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಬಿ ದೇವಾನಂದ ಗುರಿಕಾರ ಬೋಳೂರು, ಏಳುಪಟ್ನ ಮೊಗವೀರ ಸಂಯುಕ್ತ ಸಭಾದ ಗುರುಕಾರ್ಯರು ಗೌತಮ್ ಸಾಲಿಯನ್ ಕೋಡಿಕಲ್,
ಮುಕ್ತಿ ಸಿರ್ರಾಯ್ನ ಕುದ್ರೋಳಿ ಒಂಜಿನೇ ಗ್ರಾಮದ ಗುರಿಕಾರ್ಯರು ಮಾಧವ ಪುತ್ರನ್, ರಡ್ಡನೇ ಗ್ರಾಮ ಗುರಿಕಾರ್ಯರು ಯಾದವ ಸುವರ್ಣ, ಮುಜ್ಜಿನೇ ಗ್ರಾಮ ಗುರಿಕಾರ್ಯರು ಯಾದವ ಸಾಲ್ಯನ್, ಸುರೇಶ್ ಕುಂದರ್ ಕೋಳೂರು, ಅಮರನಾಥ ಸುವರ್ಣ ಗುರಿಕಾರ್ಯರು ಪಣಂಬೂರು, ವಾಸುದೇವ ಸಾಲ್ಯನ್ ಬೈಕಂಪಾಡಿ, ರಾಜೀವ್ ಕಾಂಚನ್ ತಣ್ಣೀರಬಾವಿ, ಪುರುಷೋತ್ತಮ್ ಕೋಟ್ಯನ್ ಬೊಕ್ಕಪಟ್ನ, ಯಶವಂತ ಮೆಂಡನ್ ಬೋಳೂರು, ಲಕ್ಷ್ಮಣ್ ಅಮೀನ್ ಕೋಡಿಕಲ್ ಪಾಲ್ದೆತುಂಡೇರು. ಕೋಪಿನ ತಾಳ್ಮೆ ಬೋಡು ಮಲ್ಲ ಗಾಳಿ ಬೊಲ್ಲ ಬರೋದುಂಡು ತುಲದು ಪೋಪಿನ ಜಾಣ್ಮೆ ಬೋಡು ಮಲ್ಲ ಗಶದಾಯೆ ತೊಂಡು ತೊಲಸೆದಲಡೈದಾಯೆ ಧಾರಣೆ ಪೂಜೆದ ದಿನ ತಾನಿ ಇರೆಗಂ ಪೊಂಜುಕ್ಲಿಗ್ ಸಾಧ್ಯ ಆಯ್ನಾತ್ ಬರವು ಕಲ್ಪಾದ ಸಾಧನೆದ ಪರ್ವತ ಏರುಣಂಚ ಮಲ್ಪೊಡೊಂದು ಪ್ರೊಫೆಸರ್ ವಿನೀತಾ ರೈ ಪಂತಿರ್ ಕುಡ್ಲದ ಎಜೆ ಆಸ್ಪತ್ರೆಡ್ ಬುಧಾರ ವಿಶ್ವ ಮಹಿಳಾ ದಿನಾಚರಣೆಡ್ ಆರ್ ಲಿಂಗ ಸಮಾನತೆ ಬಗೆಟ್ ಇಸೆಯದ್ದು ಮುದಿಯರು. ಕುಡ್ಲದ ಎಜೆ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರದ ನಿಲೆಟ್ಟು ಬುಧವಾರ ವಿಶ್ವ ಮಹಿಳಾ ದಿನಾಚರಣೆ ಎಜೆ ಆಸ್ಪತ್ರೆಡ್ ನಡೆತಂಡು. ರೋಶನಿ ನಿಲಯದ ಸ್ಕೂಲ್ ಆಫ್ ಸೋಷಿಯಲ್ ವರ್ಕ್ದ ಬಿಎಸ್ಡಬ್ಲ್ಯೂ ವಿಭಾಗದ ಮುಖ್ಯಸ್ಥರು ಪ್ರೊಫೆಸರ್ ವಿನೀತಾ ರೈ ಲಿಂಗ ಸಮಾನತೆ ಬಗೆಟ್ ಇಸೆಯದ್ದು ಮುದಿಯರು. ಇತ್ತೆ ಪೊಂಜೋನಕ್ಲು ಪ್ರತಿಯೊಂಜಿ ರಂಗೊಡ್ಲ ಆಂಜಲಿಗ್ ಸರಿ ಸಮಾನವಾದ ಕೆಲಸ ಮಲ್ಪುವೆರು. ದುಂಬು ಪೊಂಜೋಲಿನ ಸಮಾಜದ ದುಂಬು ಬರಿಯರೆ ಬುಡಂದೆ ಪಿರ ಉಂತಾವನ ಕಾಲ ಇತ್ತಂಡು. ಇತ್ತೆ ಕಾಲ ಬದಲಾತಂಡು. ಪೊಂಜೋಕ್ಲು ಬರವು ಕಲ್ಪನೆಡಿದು ಮೋಸ ಪೋವಂದನಂಚತು ಒಂದು ಸಾಧ್ಯ ಆಯ್ನಾತ್ ಬರವು ಕಲ್ಪಾದು ಸಾಧನೆದ ಪರ್ವತ ಏರುಣಂಚ ಮಲ್ಪೊಡುಂದು ವಿನೀತಾ ರೈ ಪಂಡೇರು. ಎಜೆ ಆಸ್ಪತ್ರೆದ ಪೆದ್ಪಾವನ ಬೊಕ್ಕ ಪೊಂಜೋಲಿನ ಸೀಕ್ ವಿಭಾಗದ ಡಾ ಆರ್ಥಿಕಾ ಶೆಟ್ಟಿ 40 ವರ್ಷ ಪ್ರಾಯ ಮಿತ್ತದ ಪೊಂಜೋಲಿನ ಆರೋಗ್ಯ ರಕ್ಷಣೆ ಬಗೆಟ್ಟು ಮಾಹಿತಿ ಕೊರಿಯರು. ಡಾ ಅಮಿತ್ ಮಾರ್ಲಾ, ಡಾ ಅನಿತಾ ಕಾರ್ಯಕ್ರಮ ಒಟ್ಟಿದ್ದರು. That was for fun. I know that person meant it for fun. But we need to bring about that awareness among the people. That's why at least 1 year we have this day to remind ourselves, to reflect and to plan for the present and to plan for the future, so that women can take care of themselves, and also with their power they can take care of people around them, doing better in life. And the banyan tree nurtures, right? That's exactly the way we are nurturing. Again, another thing I would like to say is we are like the reeds. Reeds are tall grasses which grow in the water. I don't know how many of you have read that Aesop's fable, which says there was a storm coming and the tree was very proud. It said, see, I'm so strong. No storm can do anything to me. I can withstand it. Look at you. ಬಂಟ ಸಮಾಜದ 2 ಮುಖ್ಯ ಬೇಡಿಕೆಗಳನ್ನು ಬಗೆಟ್ಟು ಮಾರ್ಚ್ 25 ಉಲೈ ಸರಿಯಾಯಿನ ನಿರ್ಧಾರ ಗೊತ್ತು ಮಲ್ತಿಜಿಂಡ ಬರ್ಪುನ ಓಟುಡು ಕಮ್ಮಿ ಪಂಡ ಇರುವ ಕ್ಷೇತ್ರಲೇಡು ಬಂಟ ಸಮುದಾಯದ ಅಭ್ಯರ್ಥಿಲಿನು ಓಟು ಗುಂತಾವಡುಂದು ಒಡಿಪು ಬಂಟರ ಸಂಘದ ಮರ್ಯಾದೆ ಗುರುಕಾರ್ಯರು ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಪಂತಿರು 6 ಒಡಿಪುಡು ಸುದ್ದಿಕೂಟುಡು ಪಾತಿರ್ತಿರು. ಜಾಗತಿಕ ಬಂಟೆರ್ನ ಸಂಘೋಲಿನ ಒಕ್ಕೂಟದ ಕಾರ್ಯಂತಿರು ಒಡಿಪು ಬಂಟೆರ್ನ ಸಂಘದ ಮರ್ಯಾದೆ ಗುರುಕಾರ್ಯರು ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಒಡಿಪುಡು ಅಂಗಾರೆ ಸುದ್ದಿಕೋಟುಡು ಪಾತಿರ್ದು ಬಂಟ ಸಮುದಾಯದ ಬೇಡಿಕೆಯನ್ನು ನಡಪಾದ ಕೊರ್ಪನ ಬಗೆಟ್ಟು ಓಟುದ ಪ್ರಣಾಳಿಕೆಡು ಭರವಸೆ ಕೊರ್ಪನ ರಾಜಕೀಯ ಪಕ್ಷೋಲಿಗೆ ಎಂಕ್ಲಿನ ಬೆರಿಸಾಯಂದ ಪಂಡೇರು. ಬಂಟ ಸಮುದಾಯಕ್ಕೂ ಬೇತಿನಿ ನಿಗಮ ಘೋಷಣೆ ಮಲ್ಪೊಡು ಪಿರ ಒರಿದ್ನ ವರ್ಗದ 3rd ಬೀಟ್ ಇತ್ತಿನ ಚಿತ ಮೀಸಲಾತಿನು ರೆಡ್ ಎ ವರ್ಗಗೂ ಸೇರ್ಸಾವಡು. ಈ 2 ಮುಖ್ಯ ಬೇಡಿಕೆಯನ್ನು ಕರಿನ 2 ವರ್ಷಲಿಡಿದು ರಾಜ್ಯ ಸರ್ಕಾರಗೂ ಜಾಗತಿಕ ಬಂಟೆರ ಸಂಘ ಸಂದಾದಿತ್ತಿದ್ದು ಎಡೆಮುಟ್ಟ ಗುಮನ ಕೊರ್ತಿಜೆರು. ಮಾರ್ಚ್ 25 ಉಲಾಯಿ ಸರಿಯಾಯಿನ ನಿರ್ಧಾರ ಗೊತ್ತು ಮಲ್ತಿಜಿಂಡ ಬರ್ಪುನ ಓಟುಡು ಕಮ್ಮಿ ಪಂಡ ಇರುವ ಕ್ಷೇತ್ರಲಿಡು ಬಂಟ ಸಮುದಾಯದ ಅಭ್ಯರ್ಥಿಲೇನು ಓಟು ಗುಂತಾವಣದ್ದು ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಪಂಡೇರು. ಒಡಿಪು ಬಂಟೇರ್ನ ಸಂಘದ ಒತ್ತು ಗುರುಕಾರ್ಯರು ಸುರೇಶ್ ಶೆಟ್ಟಿ, ಮೋಹನ್ ಶೆಟ್ಟಿ ಮೂಡು ನಿಡುಂಬೂರು, ಪ್ರೊಫೆಸರ್ ಸುರೇಂದ್ರನಾಥ ಶೆಟ್ಟಿ, ಮನೋಹರ್ ಶೆಟ್ಟಿ, ಶಿವಪ್ರಸಾದ ಶೆಟ್ಟಿ,
ಅಮಿತ್ ಕುಮಾರ್ ಶೆಟ್ಟಿ, ಕೃಷ್ಣಕುಮಾರ್ ಶೆಟ್ಟಿ ಸುದ್ದಿ ಕೂಟೊಡಿದ್ದರು. ಖಂಡಿತವಾಗಿ ನಾವು ಈಗಾಗಲೇ ಹೇಳಿದಂತೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ 30 ಲಕ್ಷ ಬಂಟರಿದ್ದಾರೆ. ತಾವು ಆಲೋಚನೆ ಮಾಡ್ಬೋದು, 30 ಲಕ್ಷ, ಕಾಸರಗೋಡಿಂದ ಬೈಂದೂರುವರೆಗೆ 30 ಲಕ್ಷ ಬಂಟರು. ಅದಲ್ಲದೆ ನಮ್ಮ ಈ ಜಿಲ್ಲೆಯ ಬಂಟರು ಇವತ್ತು ರಾಜ್ಯದ ಬೇರೆ ದೇಶದ ಬೇರೆ ರಾಜ್ಯಗಳಲ್ಲಿದ್ದಾರೆ. ಚುನಾವಣೆಯ ಸಂದರ್ಭದಲ್ಲಿ ನಾವೆಲ್ಲ ಬರ್ತೇವೆ. ಖಂಡಿತವಾಗಿಯೂ ಕರ್ನಾಟಕ ರಾಜ್ಯದ ಯಾವುದೇ ಒಂದು ಈ ವರ್ಷದ ಚುನಾವಣೆಯಲ್ಲಿ ನಾವು ಭಾಗವಹಿಸ್ತೇವೆ. ಬಂಟರು ಏನು ಎನ್ನುವಂಥದ್ದನ್ನು, ನಮ್ಮ ಶಕ್ತಿಯನ್ನು ತೋರಿಸಿಕೊಳ್ಳಲೇಬೇಕು ಎನ್ನುವಂಥ ಇರಾದೆಯನ್ನು ಈ ಸಲ ಜಗತ್ತಿನ ಎಲ್ಲ ಬಂಟರು ಹೊಂದಿದ್ದಾರೆ. ಆದ್ದರಿಂದ ಸರ್ಕಾರಕ್ಕೆ ನಾವು ವಿಚಾರವನ್ನು ತಿಳಿಸುವಂಥ ಕೆಲಸವನ್ನು ಮಾಡ್ತಿದ್ದೇವೆ. ನಮ್ಮ ಹೋರಾಟವೂ ಹಾಗೆ, ಯಾಕಂದರೆ ನಮ್ಮಲ್ಲಿ ಸಾಕಷ್ಟು ಜನ ಶಾಸಕರು ಬಂಟರಿದ್ದಾರೆ, ಲೋಕಸಭಾ ಸದಸ್ಯರು ಬಂಟರಿದ್ದಾರೆ. ನಾವು ವಿಶೇಷವಾಗಿ ನಾವು ಒತ್ತಡ ತರುವಂಥ ಅವರು ಏನು ಇವತ್ತು ನಮ್ಮ ಬಂಟರಿಗೆ ಕೆಲಸ ಮಾಡಬೇಕಿತ್ತು, ಆ ಕೆಲಸವನ್ನು ಇವತ್ತು ಬಂಟ ಸಮುದಾಯದವರು ಅಥವಾ ಸಂಘಟನೆಗಳು ಮಾಡ್ತಿದ್ದೇವೆ. ನಾವು ಜನಪ್ರತಿನಿಧಿಗಳಾಗಿ ಕೇವಲ ಬಂಟರ ಮತದಿಂದ ಮಾತ್ರ ಆಯ್ಕೆ ಆದಲ್ಲ, ನಮಗೂ ಗೊತ್ತಿದೆ. ಆದರೆ ಬಂಟರು ಹೆಚ್ಚಿನ ಒಂದು ಆಸಕ್ತಿ ವಹಿಸಿ ಆ ಚುನಾವಣೆಯಲ್ಲಿ ಭಾಗವಹಿಸಿ ಮತವೀಯಕ್ಕೆ ಹೋಗಿ ಜನಪ್ರತಿನಿಧಿಗಳೇ ಆಯ್ಕೆಯಾಗಿದ್ದಾರೆ. ಆಯ್ಕೆಯಾದ ನಂತರ ಬಂಟರ ಯಾವುದೇ ಒಂದು ಶ್ರೇಯ ಅಭಿವೃದ್ಧಿಗಾಗಿ, ಅವರ ಪ್ರಗತಿಗಾಗಿ ಅಥವಾ ಅವರ ಬಗ್ಗೆ ಚಿಂತನೆ ಮಾಡದೆ ಇವತ್ತು ತಾವು ಜನಪ್ರತಿನಿಧಿಗಳು ಎನ್ನುವಂಥ ನೆಲೆಯಲ್ಲಿ ಇವತ್ತು ಅವರು ಸುಮ್ಮನಿರ್ಲಿಕ್ಕೆ ಹೋಗಿ ಅವರಿಗೆ ನಾವು ಇವತ್ತು ಮಾಹಿತಿ ನೀಡುವಂಥ ಕೆಲಸವನ್ನು ಮಾಡ್ತಿದ್ದೇವೆ. ವಾಮಂಜೂರು ತಿರುವೈಲ್ದ ಜೈಶಂಕರ್ ಮಿತ್ರ ಮಂಡಳಿದ 5ನೇ ವರ್ಷದ ಸುವರ್ಣ ಮಹೋತ್ಸವ 2 ದಿನ ತಿರುವೈಲ್ದ ದೇವಸ ಕಂಡು ನಡೆತದೆ. ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಸಾಂಸ್ಕೃತಿಕ ಮನಸ್ಸುಗುಲ್ಲಾಸದ ಕಾರ್ಯಕ್ರಮಗಳು ಮೂಡಿತು ಬರ್ತದೆ. ವಾಮಂಜೂರು ತಿರುವೈಲ್ದ ಜೈಶಂಕರ್ ಮಿತ್ರ ಮಂಡಳಿದ 5ನೇ ವರ್ಷದ ಸುವರ್ಣ ಮಹೋತ್ಸವ 2 ದಿನ ತಿರುವೈಲ್ದ ದೇವಸ ಕಂಡು ಅಟ್ಟನೆ ಮಲ್ತದಿತ್ತರು. ಸುರೂತ ದಿನ ಕಾಂಡೆ ಸತ್ಯನಾರಾಯಣ ಪೂಜೆ ನಡಪಾದ ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡು. ವೆಟ್ಟಲ್ ನಾಯಕ್ ಕಲ್ಲಡ್ಕ ಬೊಕ್ಕ ಕೂಟದಕ್ಲೆಡ್ದು ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ನಡಪಾದು ಕೊರಿಯರು. ಸಾಧಕರಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರು. ರಾತ್ರಿ ನಡಪಾಯನ ಸಭಾಲೇಸಡ್ ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರು ಹೇಮಲತಾ ರಘು ಸಾಲೆನ್ ಗುರುಕಾರ್ಮೆ ವಹಿಸಿದ್ದರು. ಜೈಶಂಕರ್ ಮಿತ್ರ ಮಂಡಳಿದ ಮರ್ಯಾದೆ ಗುರುಕಾರ್ಯರು ಗಂಗಯ್ಯ ಅಮೀನ್ ಪಾತಿರ್ದು ಈ ಸಂಘದ ಪುಟ್ಟುಡ್ದು ಇತ್ತೆ ಮುಟ್ಟಲ ತಾನು ಉಪ್ಪು ನವು ಸಂತೋಷದ ಸಂಗತಿ. ಶಿಸ್ತದ ಸಂಘ ಆದ ಒಂದು ಬಡವೇರಿನ ಪರವಾದ ಕೆಲಸ ಮಲ್ಪಡೆಂದು ಎಡ್ಡೆಪ್ಪು ಬೇಕಿರು. ಖಂಡಿತ ಈ ಒಂದು ಸಂಘ ಇನಿ 5 ವರ್ಷದ ಯಾನು ಆನಿ ಸ್ಥಾಪನೆ ಮಾಡ್ತದೆ. ಇನಿ 5 ವರ್ಷದ ಈ ಒಂದು ವೇದಿಕೆ ಪಾತ್ರ ಬಂದ ನೇರ್ದು ಮಿತ್ತ ಸಂತೋಷ ಬೇತೆ ಇದ್ದಿ ನೇರ್ದು ಖಂಡಿತ ದುಂಬದ ದಿನಟ್ಟು ಈ ಒಂದು ಸಂಘನು ಎಂಕ ಜವನಿಯರು 100 ವರ್ಷ ಕೊರಹಾಡು ಮಾತತ್ತ ಅಕ್ರಿಗೆ ಆ ಎಡ್ಡೆ ಶಿಸ್ತು ಬರಡು ಜಾತಿ ಮತ ಭೇದ ಓಲದ ಅಂತೆ ಒಂಜೇ ಗುಣಟ್ಟು ಒಂಜೇ ಅಪ್ಪನ ಜೋಕುಲಕ ಈ ಊರು ದುಮ್ಮುಗು ಪುದರ ಕಣವಾಡು ಬಂದು ಪಣಂದು. ಹೇಮಲತಾ ರಘು ಸಾಲ್ಯನ್ ಗುರುಕಾರ್ಮೆದ ಪಾತಿರ ಪಂಡೆದು ಸಾಮಾಜಿಕ ಧಾರ್ಮಿಕ ಕಾರ್ಯಲಿಡು ದುಂಬು ಉಪ್ಪುನ ಜೈಶಂಕರ್ ಮಿತ್ರ ಮಂಡಲಿಡ್ದು ನನ್ನಲಾತ ಸಮಾಜಕ್ಕೂ ಬೋಡಾಯಿನ ಕೆಲಸ ನಡಪಡೆಂದು ಎಡ್ಡೆಪ್ಪು ಬೈಕಿರು. ಒಂದು ಹೆಮ್ಮೆ ಅಂತಲೇ ಅನಿಸ್ತದೆ. ನಮ್ಮ ಪ್ರತಿಯೊಂದು ಜೈಶಂಕರ್ ಮಿತ್ರ ಮಂಡಳಿಯ ಪ್ರತಿಯೊಂದು ನಮ್ಮ ಈ ಊರಿನ ಸುತ್ತಮುತ್ತಲಿನ ಪ್ರತಿಯೊಂದು ಮನೆಯ ಎಲ್ಲ ಸದಸ್ಯರು ಕೂಡ ನಮ್ಮ ಜೈಶಂಕರ್ ಮಿತ್ರ ಮಂಡಳಿಯಲ್ಲಿ ಇದ್ದಾರೆ. ತುಂಬ ಖುಷಿ ಆಗ್ತಾ ಉಂಟು. ನಮ್ಮ ಜೈಶಂಕರ್ ಮಿತ್ರ ಮಂಡಳಿ ಇವತ್ತು 50ನೇ ವರ್ಷವನ್ನು ಆಚರಿಸುತ್ತಾ ಇದೆ. ಹಾಗೆ ಇನ್ನೂ ಕೂಡ 75 ವರ್ಷ 100 ವರ್ಷ ಅದರಿಂದನೂ ನಮ್ಮ ಮುಂದಿನ ಪೀಳಿಗೆಯೂ ಕೂಡ ನಮ್ಮ ಈ ಒಂದು ಜೈಶಂಕರ್ ಮಿತ್ರ ಮಂಡಳಿಯನ್ನು ಉಳಿಸಿಕೊಂಡು ಹೋಗುವಲ್ಲಿ ಯಶಸ್ವಿ ಆಗಲಿ ಅಂತ ಹೇಳಲಿಕ್ಕೆ ನಾನು ಈ ಸಂದರ್ಭದಲ್ಲಿ. ತಿರುವೈರು ಶಾಲೆದ ದೈಹಿಕ ಶಿಕ್ಷಕಿರು ಗೋಪಾಲ್, ಯಾದವ ಕುಂದರ್, ಓಂ ಪ್ರಕಾಶ್ ಶೆಟ್ಟಿ, ನಾಗರಾಜ್ ಪಂಡಿತ್, ಮೋಹನದಾಸ ಶೆಟ್ಟಿ ಇಂಚ ಬೆನ್ನಿರು ಪಾಲ್ದೆತ್ತೊಂದು ಎಡ್ಡೆಪ್ಪು ಬೇಕಿರು. ಗುತ್ತಿಗೆದಾರರು ದಿವಾಕರ ನಿರ್ಮಾರ್ಗ, ಮೀನಾಕ್ಷಿ, ದೀಪಕ್ ಶೆಟ್ಟಿ ಲಿಂಗಮಾರ್ಗುತ್ತು, ನಾಗೇಶ್ ಕೋಟ್ಯನ್, ದಿನೇಶ್ ಜೆ ಕರ್ಕೇರ, ಸಾನದಮನೆ ಕೆತ್ತಿಕಲ್, ಒಸ್ವಾಲ್ಡ್ ಪುತಾರ್ಡೋ, ಅಬ್ದುಲ್ ರಜಾಕ್, ಜೈಶಂಕರ್ ಮಿತ್ರ ಮಂಡಳಿ ಗುರುಕಾರ್ಯರು ದಿವಕರ್ ಆಚಾರ್ಯ ಬುಕ್ಕ ಸರ್ವ ಸದಸ್ಯರು ಪಾಲ್ದೆತೊಂಡೆರು. ಮಂಡಳಿ ಸದಸ್ಯರಡ್ದ ಮಹಿಷ ವಧೆ ಆಟ ಮುಡ್ದು ಬತ್ತಡು. ಬೆದ್ರ ತಾಲೂಕು ಮೂಡುಶೆಡ್ಡೆ ಊರದ 10 ಸಂಸ್ಥೆರ ಒಟ್ಟಾದ ಕಟೀಲು ಶ್ರೀದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಲೊಡೆದು ಶ್ರೀದೇವಿ ಮಹಾತ್ಮೆ 5ನೇ ವರ್ಷದ ಸೇವೆ ಆಟ ನಡಪಾಯರು. ತುಳುನಾಡ ಜನ ಮಾನಿಲೆಗ್ ಪುರಾಣದ ಕೇನ ಪುಟ್ಟಾವನ ಒಂಜಿ ಕಲೆ ತಂಡ ಅವು ನಮ್ಮ ಯಕ್ಷಗಾನ ಪಂಡ ತಪ್ಪಾವಂದೆ. ರಾಮಾಯಣ, ಮಹಾಭಾರತ, ಭಾಗವತ ಬೆದಿಬೇತೆ ಪುರಾಣುಲಿನ ಕತೆಗಳು ಇತ್ತೆ ನಡತನಂಚ ಜನಕುಲಿನ ಮನಸ್ಸುಡು ಉಂಡು ಪಂಡ ಐಕ್ ಮಲ್ಲ ಕಾರಣ ಯಕ್ಷಗಾನ ಆದುಂಡು. ನನ್ನ ರಡ್ಡರಿ ತಿಂಗುಲುದ ಉಲಾಯಿ ಈ ವರ್ಷದ ಮಟ್ಟಗ್ ಆಟದ ಮೇಳುಲಿನ ತಿರ್ಗಾಟ ಕೈದಾಪುಂಡು. ಬೆದ್ರ ತಾಲೂಕುದ ಮೂಡುಶೆಡ್ಡೆ ಊರದ 10 ಸಂಸ್ಥೆರು ಒಟ್ಟಾದ ಶ್ರೀದೇವಿ ಮಹಾತ್ಮೆ 5ನೇ ವರ್ಷದ ಸೇವೆಯಾಟ ನಡಪಾಯರು.
ಮೂಡುಶೆಡ್ಡೆ ಅಕೇರಿದ ಬಸ್ ಸ್ಟ್ಯಾಂಡ್ ಕೈತಲ್ದ ಸಾರ್ವಜನಿಕ ಮೈದಾನದ ಶನೀಶ್ವರ ಕಟ್ಟೆದ ಕೈತಲ್ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳದಕ್ಲು ಈ ಪ್ರಸಂಗುನು ಗೊಬ್ಬುದು ತೋಜಾಯಿರು ಸಂಘಟಕರಾಯಿನ ಮೂಡುಶೆಡ್ಡೆ ಊರುದ 10 ಸಂಸ್ಥೆರು ಸುತ್ತಮುತ್ತದ ಊರುದಕ್ಲು ಪರ ಊರುದ ಆಟದ ಅಭಿಮಾನಿಲು ಶ್ರೀದೇವಿ ಮಹಾತ್ಮೆ ಕಾಲಮಿತಿ ಆಟ ತುಯ್ಯರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶದ ದಿನಾಚರಣೆ ಗುರುವಾರ ನಡಪುಡು ಕಾಂಡೆ ಪಗಲು ದೇವರನ ಉದಿಪುದ ಪೊರ್ತುಗು 24 ಗಂಟೆದ ಎಕ್ಕ ಭಜನೆ ಉದಿಪನ ಆದು ಮನದಾನಿ ಕಾಂಡೆ ಮಂಗಳಾಚರಣೆ ಆಪುಣಂದು ಪ್ರಕಟಣೆಡು ತೆರಿಪಾದಿರು ಇಡಗು ಇನ್ನಿತತ್ತುಳು ಸುದ್ದಿಲು ಮುಗಿದು ನನ್ನಲಾತ ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕುಡ್ಲ 20.7 ಸಲ್ಮೆಲು.